ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತುಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡದು ಅಂಚನೆ ಇನ್ನು ಎಡ್ಡ ರೈತರು ತೊಂಬುಂಡು ಇತ ಗಂಟೆ 10 ಗಂಟೆ ನೋಡ ಕರೆಕ್ಟ್ 11:30 ಆತಂಡು ಅಂಚನೆ ಇತ್ತ ದೂರ ಹೋಗ್ಪುಣೆ ಪಂಡ ಬೀಜದ ಗುಡ್ಡೆ ಬ್ಲೋಕ್ ನಮ್ಮೊಂದು ಬ್ಲೋಕ್ ಉಂಡತ್ತ ಆ ಬ್ಲೋಕ್ ಹೋಗ್ಪುಣೆ ನಮಿತ ಸೀದ ಪೋಯಿ ಇನಿ ಹೋಟೆಲ್ಗೆ ಫುಡ್ ಕಾರ್ನರ್ ಗೋಳಿ ತರಕ ಬಂದು ಇದಾನೆ ಪಂಡ ಇನಿ ನಮ್ಮೂರು ಜಾತ್ರೆ ಇಡ್ಯಾಡ್ಕ ಶ್ರೀ ದುರ್ಗ ಪರಮೇಶ್ವರಿ ಸ್ವಲ್ಪ ಜಾತ್ರೆ 5 ದಿನದ ಜಾತ್ರೆ ಇನಿಕ್ 3 ದಿನ ಅಂಡ್ ಜಾತ್ರೆ ಸುರಾದ್ ಇನಿ ಉಲ್ಲಾಲ್ತಿ ನೇಮೋತ್ಸವ ಬೈಯಡ್ ಆಂಡ ಹೊರ ಪೋದು ಬರೋಂಡು ದೇವಸ್ಥಾನಕ್ಕೆ ಆಮೇಲೆ ಸೀದ ಬೀಜದ ಗುಡ್ಡೆ ಬ್ಲೋಕ್ ಪೋದು ಬರ್ಕ கொஞ்சம் அட்டோர காரி தானே ஃபுல்லாகும் எல்லாம் ஆகணும் ಇಲ್ಲ ಮೂಲೋ கொஞ்சம் ಮರ ಇತ್ತು ಓಳು ಗೊತ್ತಾಗ್ತದೆ ಆ ಗಂಡಿ ಉಂಟು ಹಾಂ ತಿರ್ತೂಪ ಹೈಟತ್ತು ಓಳು ಒಂಜಿ ಮರ ಉಂಟು ಹೈಟಾತನ ಒಂಚೂರು ಸೈಡ್ ಇಡುತ್ತುಂಟು ನಾನು ಮುರಾಣಿ ತೋಣ ಆ ನೆಟ್ಟಾದನಂದ ಒಂದು ಮಲ್ಲ ಬೀಜ ಮರ ಹಾಂ ನೆಟ್ ಕೋಡೆ ಮುರಾಣಿ ಅಂಕಲ್ ಅಡ್ಡು ಬೀಜ ನೆಟ್ಟಿಕ್ಕದಂడి ಈ ಮರಕ್ಕೆ ಓ ಹೆವಿ ದೊಂಬು ಫ್ರೆಂಡ್ಸ್ ಒಂದು ದೈಸ ಇತ್ತುಂಡು ಸಾಧಾರಣ ನಾನುಂಡ ಒಂದು ಅಡ್ಡೆ ಬೀಜ ಮಲ್ಲ ಬೀಜ ಮಾರ ಎಲ್ಲ ಬೀಜ ನನ್ನ ಪೂ ಕರಂಚುಂಡು ಪೂರ ಅರಂಚುಂಡು ಈಟೆಗೆ ತುಂಬ ಹಾಕೋಣೆ ಇದು ಗಂಟೆ ನೋಡ ಕರೆಕ್ಟ್ ಒಂಜರ ಆತಂಡು ಒಂದು ಮಲ್ಲ ಬೀಜ ನಟಿತ್ತು ನೂರ ನಾನು ಕೊಯ್ತೆ ಐತೆ ನಮ್ಮ ಓಟೆ ಫೋನ್ಲ ವಿಮಲ್ದ ಪ್ಯಾಕೆಟ್ ಉಂಟು ಮಾರ ನಮ್ಮ ಹೋಟೆಲ್ದ ಒಳ್ಳುಂಟು ಒಳ್ಳುಂಟು ಹಾಯ್ ಫ್ರೆಂಡ್ಸ್ ಗುಡ್ಡೆಡ್ ಸಾಧಾರಣ ಎಡ್ಡೆ ರೀತಿ ಪೂ ಪೋತುಂಡು ಮಲ್ಲ ರೀತಿ ಬೀಜ ಆತಜಿ ಕೆಲವು ಮರಟ ಎಡ್ಡೆ ಬೀಜ ಆತಂಡು ಮುಳೆ ತುಳೆ ಬೊಡ್ಡ ಬೀಜ ಅಂಚನೆ ಈತ್ ಬೀಜ ಇನ್ನಿ ತಿಕ್ಕಂಡು ಅಂಚನೆ ನಮ್ಮ ಇತ್ತೆ ಪೋಪುಣೆ ಫುಲ್ಲು ಗುಡ್ಡೆ ಸುತ್ತದ ಆಂಡಿ ಕೋಡೆ ಬೀಜದ ಗುಡ್ಡೆ ಹಿಡಿದು ಬ್ಲೋಕ್ ಹಿಡಿದು ಬಣ್ಣ ಗಂಟೆ ನೋಡ ಕರೆಕ್ಟ್ 3 ಗಂಟೆ 3 ಕಾಲ ಆತಂಡು ಹಿಡಿದಕ್ಕೆ ಇಲ್ಲಡೆ ಬತ್ತದು ಫ್ರೆಶ್ ಅದು ಕುಳು ಒಂದಿತ್ತೆ ಅಪ್ಪ ಅಣ್ಣಗೆ ಹಿಂಡಿ ಹೋಟೆಲ್ ದಡೆ ಬರ್ಪನ ಪಂಡದು ಫುಡ್ ಕಾರ್ನರ್ ಗೋಳಿ ತರಕ ದಡೆ ಬರ್ಪನ ಪಂಡ ತನ ಪಂಡ ಅವಳು ಚೂರು ಬಲ್ಲೆ ಪೂರ ಕ್ಲೀನ್ ಮಣಿಪಿರುತ್ತೇನೆ ಸೋಕು ಮಣಿಪಿರುತ್ತೇನೆ ನಾನು ಬರ್ಪುಜಿ ಬಂಡೆ ನಾನು ಭಯಂಕರ ತೀರೊಂದಿಜ್ಜಂಡು ಹಿಡಿದಕ್ಕೆ ಬೈಯದ ಬರ್ತೊಂದು 6 ಗಂಟೆ 8 ಗಂಟೆ ಅನ್ನಾಗ ಜಾತ್ರೆಗೆ ಪೋಯ ಬೋಡದ ನಮ್ಮೂರು ಜಾತ್ರೆ ಉಂಡು ಶ್ರೀ ದುರ್ಗ ಪರಮೇಶ್ವರಿ ಉಲ್ಲಾಳ್ತಿ ಟೆಂಪಲ್ ಇಡ್ಯಾಡ್ಕ ಅವಳು 5 ದಿನದ ಜಾತ್ರೆ ಇನಿಕ್ 4 ದಿನ ಕೋಡೆ ಉಲ್ಲಾಳ್ತಿ ನೇಮೋತ್ಸವ ಇತ್ತಂಡು ಅಂಚನೆ ಯಾನ್ ಕೋಡೆ ಪೋಯಿಜ್ಜಿ ಇಂಕ್ ದಾಲಾ ತೀರೊಂದಿಜ್ಜಂಡು ಯಾನ್ಲ ಮೆಗ್ಗಿಯಲ್ಲಿ ಇಲ್ಲಲ್ಲಿತ್ತೆ ಅಮ್ಮ ಅಮ್ಮ ಅನ್ನೆ ಮೆಗ್ಗೆ ಪೂರ ಜಾತ್ರೆಗೆ ಪೋಯರು ಅಂಚನೆ ಇನ್ನಿತ್ತಲೋಗಿ ಈತೆ ಇಷ್ಟನ ಲೈಕ್ ಮಾಡ್ಬಿಟ್ಟು ಶೇರ್ ಮಾಡ್ಬೋದು ನನ್ನ ಮನ್ನಡ ಕೋಟೆ ಭಯಂಕರ ಒಂಜಿ ಟಯಾರ್ಡ್ ಮೋಣೆ ಊರ ಇತ್ತಂಡು ಇನ್ನು ಚೂರು ಫ್ರೆಶ್ ಆಂಡ್ ಅಂಚನೆ ಅಡುಂಟ ಪೂರ ಇರಲ್ಲ ಬಾಯ್ ಬಾಯ್